ಪೆನ್ಸಿಲ್ ಬಾಕ್ಸ್ ಈಗಾಗಲೇ ಕರಾವಳಿಯಾದ್ಯಂತ ಚಿರಪರಿಚಿತವಾದ ಕನ್ನಡ ಚಲನಚಿತ್ರ. ಎಲ್ಲೆಡೆ ಭಾರಿ ಸೆನ್ಸೇಷನ್ ಕ್ರಿಯೇಟ್ ಮಾಡ್ತಾ ಇರೋ ಈ ಸಿನಿಮಾ ಸದ್ಯ ನವೆಂಬರ್ 29ಕ್ಕೆ ತೆರೆಗೆ ಬರಲು ಸಜ್ಜಾಗಿದೆ. ದೃಶ್ಯ ಮೂವೀಸ್ ಲಾಂಛನದಲ್ಲಿ ದಯಾನಂದ್ ಎಸ್ ರೈ ನಿರ್ಮಾಣದ ರಜಾಕ್ ಪುತ್ತೂರು ನಿರ್ದೇಶನದ ಪೆನ್ಸಿಲ್ ಬಾಕ್ಸ್ ವಿನೂತನ ರೀತಿಯಲ್ಲಿ ತಯಾರಾಗಿದೆ. ಚಿತ್ರಕ್ಕೆ ಗಿರ್ಗಿಟ್ ತುಳು ಚಿತ್ರದ ಸಂಭಾಷಣಾಕಾರ, ಚಲನಚಿತ್ರ ನಟ ಹಾಗೂ ರಂಗನಟರಾದ ತೆಲಿಕೆ ದರಸೆ ಪ್ರಸನ್ನ ಶೆಟ್ಟಿ ಬೈಲೂರು, ಖ್ಯಾತ ಸಂಗೀತ ನಿರ್ದೇಶಕ ಸಾಧು ಕೋಕಿಲ ಹಾಗೂ ರಂಗನಟ ಹಾಗೂ ಚಲನಚಿತ್ರ ನಟ ಸುಕೇಶ್ ಶೆಟ್ಟಿ ಪಡುಪದವು ಶುಭ ಹಾರೈಸಿದ್ದಾರೆ. ಸಿನಿಮಾ ಪೆನ್ಸಿಲ್ ಬಾಕ್ಸ್ ಅಂತ ಇಟ್ಟಿದ್ದಾರೆ. ಮ್ಯೂಸಿಕ್ ತುಂಬಾ ಅದ್ಭುತವಾಗಿ ತುಂಬಾ ಚೆನ್ನಾಗಿ ಹಾಡು ಕೇಳಿದಾಗಲೇ ಗೊತ್ತಾಗುತ್ತೆ. ಒಂದು ಒಳ್ಳೆ ಒಂದು ದೃಷ್ಟಿ ಇಟ್ಕೊಂಡು ಒಂದು ಒಳ್ಳೆ ಹಾಡುಗಳನ್ನ ರೆಡಿ ಮಾಡಿದ್ದಾರೆ. ಮ್ಯೂಸಿಕ್ ಸಕ್ಕತ್ತಾದ ಮ್ಯೂಸಿಕ್ ಮಾಡಿದ್ದಾರೆ. ಕನ್ನಡ ಸಿನಿಮಾ, ಪಕ್ಕಾ ಕನ್ನಡ ಸಿನಿಮಾ. ಶಾರೈ ಪುತ್ತೂರು ಅವರು ಇದರಲ್ಲಿ ಮೇಯ್ನ್ ಕ್ಯಾರೆಕ್ಟರ್. ಮುಂದೆ ನಮ್ಮ ಕನ್ನಡ ಇಂಡಸ್ಟ್ರಿಗೆ ದೊಡ್ಡ ಹೀರೋಯಿನ್ ಆಗ್ತಾರೆ. ಬಟ್ ಹಾಡು ಒಂದೊಂದು ಹಾಡು ಕೇಳ್ತಿದ್ರೆ ತುಂಬಾ ಚೆನ್ನಾಗಿ ಮಾಡಿದ್ದಾರೆ. ನಾನೊಬ್ಬ ಮ್ಯೂಸಿಕ್ ಡೈರೆಕ್ಟರ್ ಆಗಿ ಅವರಿಗೆ ನಾನು ಶುಭಾಶಯಗಳು. ಈ ಟೀಮ್ಗೆ ಒಳ್ಳೇದಾಗಲಿ. ಎಲ್ಲ ಹಾಡುಗಳನ್ನ ಕೇಳಿ ಪೆನ್ಸಿಲ್ ಬಾಕ್ಸ್ ಸಿನಿಮಾ ನೋಡೋದನ್ನ ಮರಿಬೇಡಿ. ವಂದೇ ಮಾತರಂ. ನಮಸ್ಕಾರ. ದೃಶ್ಯ ಮೂವೀಸ್ ಮೊಗಲ್ನ ಒಂಜಿ ಕನ್ನಡ ಚಲನಚಿತ್ರ ಪೆನ್ಸಿಲ್ ಬಾಕ್ಸ್ ಉಂದೇ 21 ತಾರೀಕು ಬಿಡುಗಡೆ ಒಂದುಂಡು. ನೆಟ್ ವಿಶೇಷ ಪಾತ್ರವಾದ ನಮ್ಮ ಅರವಿಂದ್ ಬೋಳರ್ ಬೊಕ್ಕ ರಮೇಶ್ ರೈ ಕುಕ್ವಳ್ಳಿ ಮೊಗಲು ಅಭಿನಯ ಮಲ್ದಿರು ಒಂದೊಂಜಿ ಚಿತ್ರ ಯಶಸ್ವಿ ಅವಡು ನಮ್ಮ ಪ್ರಶಂಸಾ ತಂಡದ್ದು ಆಲ್ ದಿ ಬೆಸ್ಟ್ ಮನಂದುಲ್ಲ. ನಮಸ್ಕಾರ. ಒಂದೇ ಬರ್ಪಿನ ನವೆಂಬರ್ 29 ತಾರೀಕಿಗೆ ಪೆನ್ಸಿಲ್ ಬಾಕ್ಸ್ ಪನ್ಪುಣಂಚಿನೊಂಜಿ ಸಿನಿಮಾ ರಿಲೀಸ್ ಆಯಿರಂಡು. ಈ ಒಂಜಿ ಸಿನಿಮಾಡು ತುಳುವ ಮಾಣಿಕ್ಯ ಅರವಿಂದ್ ಬೋಳರ್ ಉಳ್ಳೇರು ಅಂಚಾದು ಪುನಗ ತಿಳಿಪೆರದಾಲ ಕಮ್ಮಿಜ್ಜಿ ಅಂಚೆನೆ ಆರ್ನೊಟ್ಟುಗು ನವರಸ ರಾಜೆ ಭೋಜರಾಜ್ ಓಮಂಜೂರು ಸರ್ ಉಳ್ಳೇರು ಐತು ಒಟ್ಟುಗು ಎನ್ನ ಇನಿತ ದಾದ ಸಕ್ಸಸ್ ಉಂಡಾಯ್ಕ್ ಪ್ರತಿ ಒಂಜಿ ಎನ್ನ ಸಕ್ಸಸ್ಗ್ಲ ಎಂಕ್ ಬೇರೆ ತಟ್ಟದ ಪ್ರೋತ್ಸಾಹ ಕೊಡ್ದು ಪ್ರತಿ ಒಂಜಿ ಏಳಿಗೆಗ್ಲ ಸಹಕಾರ ಮಲ್ದಿನಾರು. ಶ್ರೀಯುತ ರಮೇಶ್ ರೈ ಕುಕ್ಕುವಲ್ಲಿ ಒಂಜಿ ಎಡ್ಡೆ ರೋಲ್ಡು ನೆಟ್ಟು ಮಿಂಚೊಂದುಲ್ಲೇರು. ಬೊಕ ಈ ಸಿನಿಮಾದ ಟ್ರೇಲರ್ ತುನಗನೆ ನಂಗೆ ಬಾರಿ ಖುಷಿ ಆಪುಂಡು. ದಯಪಂಡ ನನ್ನ ಜೋಕುಲ್ನಲ ಆ್ಯಕ್ಟಿಂಗ್ ಬಾರಿ ಶೋಕ್ ಆತಂಡು. ಒರಿಯೊರನೆ ಎಕ್ಸ್ಪ್ರೆಷನ್ ತುನಗ ಅಂಚಿದ ಬೊಕ ಜೋಕುಲ್ನ ಆ್ಯಕ್ಟಿಂಗ್ ಮತ್ತು ತುನಗ ಒಂದು ಸತ್ಯ 100% ಒಂದೊಂಜಿ ಪಿಕ್ಚರ್ ಸಕ್ಸಸ್ ಆಪುಂಡು. ಐಕೋಸ್ಕರ ನಮ್ಮ ಮಾತ್ರ ಪಂಚಾಂಗ ಗಟ್ಟಿ ಮಾಡ್ಬೋದು. ಐಕೋಸ್ಕರ ನವೆಂಬರ್ 29 ತಾರೀಕಿಗೆ ನಮ್ಮ ಮಾತಿರ್ಲ ಈ ಒಂಜಿ ಫಿಲ್ಮ್ ಅಂತದ್ದು ಈ ಒಂಜಿ ಪೆನ್ಸಿಲ್ ಬಾಕ್ಸ್ ಚಿತ್ರತಂಡಗೂ ನಮ್ಮ ಮಾತಿರ್ಲ ಒಂಜಿ ಸಪೋರ್ಟ್ ಮಾಡ್ಬೇಕು ಪಂದ್ಯ ಅನ್ನಿಕಲಗೆ ಈ ಮೂಲಕ ಪನೊಂದುಲ್ಲೆ ನಮ್ಮ ಮಾತಿರ್ಲ ಒಟ್ಟಿಗಾದ ಮಿಸ್ ಮಲ್ಪೊಚ್ಚಿ ನವೆಂಬರ್ 29 ತಾರೀಕಿಗೆ ಪೆನ್ಸಿಲ್ ಬಾಕ್ಸ್ ರಿಲೀಸ್ ಆಯಿರಂಡು ನಮ್ಮ ಮಾತಿರ್ಲ ಸಪೋರ್ಟ್ ಮಾಡ್ತದ್ದು ಈ ತುಳುನಾಡದ ಕಲಾವಿದರನ್ನು ನಮ್ಮ ಸಕ್ಸಸ್ ಮಾಡ್ಬೇಕು ಬಂದು ಈ ಮೂಲಕ ನಿಕಲ ಪನೊಂದು.